ನಮಸ್ಕಾರ ಮಾತೆರೆಗ್ಲ. ವಿಷಯದ ಪನ್ನಗ ಎಂಕುಲು ಕೆಲವು ಇತ್ತೆ ವಾಟ್ಸಪ್ ಮತ್ತೆ ತೂದಿಪ್ಪರು, ನಾಲಾಯಿ ಮೋರೆಲ್ ನಿಮ್ಗೆ ತೂದಿಪ್ಪರು. ವಿಷಯ ಪನ್ನಗ ಎಂಕುಲು ಕೆಲವು ಫನ್ನಿ ವೀಡಿಯೋಸ್ ಅತ್ತಂಡ ಕೆಲವು ರೀಲ್ಸ್ದ ಅತ್ತಂಡ ಕೆಲವು ವಾಟ್ಸಪ್ ಬರ್ಪಿನ ಅವೇತೆ ಗ್ರೂಪ್ ಎಂಕ್ಲ ಎಲ್ಲಿ 30 ಸೆಕೆಂಡ್ ಮತ್ತೊಂದು ಇದು ಮಾತೆಲ್ಲ ತೂದು ಐನಾತ್ ಶೇರ್ ಮತ್ತೆ ಎಂಕ್ಲೆ ಸಪೋರ್ಟ್ ಮಾಡ್ತಿದ್ದ. ನಾನು ತುಂಬ ಎಂಕ್ಲೆ ಸಪೋರ್ಟ್ ಮಾಡ್ಬೇಕು. ಇಂಚ ವಿಷಯ ಪನ್ನಗ ಎಂಕ್ಲೆ ಎಲ್ಲಿ ಕಂಟೆಂಟ್ ವೀಡಿಯೋ ಎಂಕ್ಲೆ ಮಲ್ಪುನಗ ಕೆಲವರು ಪನ್ಪೆರ್, ದಾಯೆ ಮಲ್ಪುವ ಮಾರೆ, ಕೆಲವು ವಿಷಯ ಬೇಜಾರ್ ಅಂಚೆ ಇಂಚ. ಅಂಡ ಕೆಲವರಿಗೆ ಹಿಂಗೆ ಮಲ್ಪುನ 30 ಸೆಕೆಂಡ್ ವೀಡಿಯೋ ಕೆಲವರಿಗೆ ಮಸ್ತ್ ಖುಷಿ ಆಪುಂಡು. ಒಲ್ಪ ತಿಂಕ್ ಪಾತೆರ್ಗ ಮಸ್ತ್ ಖುಷಿ ಆಪುಂಡು. ಎಂಕ್ಲೆಗ್ ಲಕ್ಕನ ಸಪೋರ್ಟ್ ಇಂಚೆನೆ ಇಪ್ಪಡ್, ದುಂಬಗ್ಲ ಇಪ್ಪೊಡು ಎಂಕ್ಲು ಕೇನುವ. ವಿಷಯ ಪನ್ನಗ ಎಂಕ್ಲೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ತ. ಐಟ್ಲೆ ಎಂಕ್ಲು ಕೆಲವು 30 ಸೆಕೆಂಡ್ಸ್ ವೀಡಿಯೋ ಅತ್ತಂಡ ನಿಕ್ಲೆ ಇನ್ಸ್ಟಾಗ್ರಾಮ್ ತೂದುಪ್ಪರ್, ಫೇಸ್ಬುಕ್, ವಾಟ್ಸಪ್, ಇಲ್ಲ ಇಲ್ಲಿ 30 ಸೆಕೆಂಡ್ ವೀಡಿಯೋ ತೂದುಪ್ಪರ್. ಎಂಕ್ಲು ನೆಕ್ಸ್ಟ್ ಯೂಟ್ಯೂಬ್ ಬುಡೋಡು. ಐಟ್ ನಿಕ್ಲೆಗ್ ಎಂಕ್ಲು ದಾದ ಹೆಲ್ಪ್ ಕೇನುವನ್ನ, ನಿಕ್ಲು ಅವೇನು ಬತ್ತಿನೇನು ಖುಷಿ ಮಲ್ತದ ಅವೇನು ಶೇರ್ ಮಲ್ತದ ಎಂಕ್ಲೆ ಸಪೋರ್ಟ್ ಮಲ್ಪೊಡು. ಎಂಕ್ಲು ಒವ್ವೇ ಒಂಜಿ ಪ್ಲೇಸ್ ಪೋವಡ್ ಅತ್ತಂಡ ಒವ್ವೇ ಒಂಜಿ ಪ್ರೋಗ್ರಾಮ್ ಪೋಂಡಲ ಅಲ್ತ ಕೆಲವು ಕ್ಲಿಪ್ಸ್ ತೆತ್ತದು ಕೆಲವು ಅಲ್ಪಲ ಕೆಲವು ಫನ್ನಿ ಆಪುಂಡು. ನಮ್ಮತ್ತೆ ಗೊತ್ತುಪ್ಪಂದೆ ಕೆಲವು ನಂಗೆ ಕಾಮಿಡಿ ಆಗ ಮತ್ತೆ ಪಾತೆರ್ನ ಕೆಲವು ಕಾಮಿಡಿ ಅವೆಲ್ಲ ನಮ್ಮ ಒಂಚೂರು ವೀಡಿಯೋ ಪೂರ ಮಲ್ತದ ಆಯ್ನಾತ್ ಎಂಕ್ಲು ಶೇರ್ ಮಲ್ಪ. ಎಂಕ್ಲೆ ಶೇರ್ ಮಲ್ಪೆ ನಿಕ್ಲೆನ ಸಪೋರ್ಟ್ ಖಂಡಿತವಾದ್ ಬೋಡು. ಅವತ್ತಂದೆ ವಿಷಯ ಪನ್ನಗ ಈ ಯೂಟ್ಯೂಬ್ ಇತ್ತೆ ಅವೇತು ಚಾನಲ್ ಉಂಡು. ನಿಕ್ಲು ಮಾತೆರ್ಲ ಎಂಕ್ಲೆ ಸಪೋರ್ಟ್ ಮಲ್ತದಲ್ಲ. ಆರ್ಟಿಸ್ಟ್ ಪನ್ನೆ ಕಲಾವಿದರಿಗೆ ಮಾತೆರ್ಲ ನಿಕ್ಲು ಸಪೋರ್ಟ್ ಮಲ್ತದಲ್ಲ. ಅಂಚೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತದೆ. ವಾಟ್ಸಪ್ ಎಂಕ್ಲು ಇತ್ತೆ ಕೆಲವು ಸೆಕೆಂಡ್ ವೀಡಿಯೋ ಬುಡ್ಪಾದೆ, ಅವೆಲ್ಲ ಎಂಕ್ಲು ಶೇರ್ ಮಲ್ತದೆ, ಫನ್ನಿ ವೀಡಿಯೋ ಶೇರ್ ಮಲ್ತದೆ. ನೆಕ್ಸ್ಟ್ ಇನ್ಸ್ಟಾಗ್ರಾಮ್ ಬರ್ಪಿನ ಶೇರ್ ಮಲ್ತದೆ. ನಿಕ್ಲು ನೆಕ್ಸ್ಟ್ ಯೂಟ್ಯೂಬ್ ಒಂದು ಚಾನಲ್ ಮಲ್ತ, ಅವೆಲ್ಲ ನಿಕ್ಲು ಶೇರ್ ಮಲ್ತದೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪೊಡು. ನಮಕ್ ಯೂಟ್ಯೂಬ್ ಚಾನಲ್ ಉಂಡು. ಇಂಗ್ಲೀಷ್ ಆವಡ್, ಹಿಂದಿ ಆವಡ್, ತುಳು ಆವಡ್, ಅವೇತು ಚಾನಲ್ಸ್ ಉಂಡು. ಐಟ್ ಅಕಲ್ನಕಲ್ ಆರ್ಟಿಸ್ಟ್ ನಕುಲು ಎಡ್ಡೆಡ್ಡೆ ಕಂಟೆಂಟ್ ಮಲ್ತ್ ಬುಡೊಂದುಲ್ಲೆರ್. ವಿಷಯ ಪನ್ನಗ ನಮ ಇತ್ತೆ ಒಂಜಿ ರೀಲ್ಸ್ ಮಲ್ಪುನಗ ನಮಕ್ ನಮತ್ತೆ ಬರ್ಪಿ ನಮ್ಮ ವಾಟ್ಸಪ್ ಆವಡ್, ಇನ್ಸ್ಟಾಗ್ರಾಮ್ ಆವಡ್, ಖಾಲಿ 30 ಸೆಕೆಂಡ್ ಮಾತ್ರ. ಐಕ್ ಪಿರವುಡು ಉಪ್ಪುನ ಅಂಚಿತ್ತಿನ ಕೆಲವು ಫನ್ನಿ ವೀಡಿಯೋಸ್ ಪಂಡ ವೀಡಿಯೋ ಮಲ್ಪುನಗ ವೀಡಿಯೋ ದಾಯೆ ಒಂಚೂರು ಮರ್ಕ ಸಂಕಟ ಆನಂದ ಇತ್ತ ಪೂರ ಕೆಲವು ವೀಡಿಯೋಸ್ ನಾನು ನೆಟ್ ತೂವರೆ ತಿಕ್ಕುಜಿರ್ಲೆ. ಪಂಡ ವಾಟ್ಸಪ್ ಖಾಲಿ 30 ಸೆಕೆಂಡ್ ಮಾತ್ರ ವೀಡಿಯೋ ತೂವರೆ ತಿಕ್ಕುನು. ಐತೆ ನೆಕ್ಸ್ಟ್ the part ಎಂಕ್ಲು ಯೂಟ್ಯೂಬ್ ಚಾನಲ್ ಬುಡ್ಪ. ಐಕ್ ಯೂಟ್ಯೂಬ್ ಚಾನಲ್ ರೆಡಿ ಮಲ್ತ ಮಾತೆರ್ಲ ಸಪೋರ್ಟ್ ಮಲ್ಪುವೆ. ಎಂಕ್ಲು ಖಾಲಿ ಕೆಲವೆರ್ನ ಟ್ರಾವೆಲಿಂಗ್ ಆವಡ್ ಅತ್ತಂಡ ಕುಕ್ಕಿಂಗ್, ಅಕಲ್ನ ಅಕಲ್ನ ಹ್ಯಾಬಿಟ್ ಬೊಕ್ಕ ಅಕಲ್ನ ಅಕಲ್ನ ಅಭ್ಯಾಸಗ್ ಬೋಡಿತ್ತಿನ ಹವ್ಯಾಸಗ್ ಬೋಡಿತ್ತಿನ ಅಂಚಿತ್ತಿನ ವೀಡಿಯೋಸ್ ಮಲ್ತ್ ಬುಡೊಂದುಲ್ಲೆರ್. ಎಂಕ್ಲೆ ಒಂಜಿ ಮಾತ ಹ್ಯಾಬಿಟ್ ಇಪ್ಪಡದು ಮತ ಪಂಡ ಮಾತೆತ್ತಲ ಒಂಚೂರು ರುಚಿ ತಿಕ್ಕಡ್ ಬಂದು ಮಾತೆತ್ತಲ ಒಂಜಿ ಅರ್ಧ ಅರ್ಧ ಈ ವಿಸಿಟಿಂಗ್ ಕೊರ್ದು ಐಕ್ ಎಂಕ್ಲು ಕೆಲವು ವೀಡಿಯೋಸ್ ಮಲ್ಪೊಂದುಲ್ಲ. ನಿಕಲ್ನ ಸಪೋರ್ಟ್ ನನಾತ್ ಎಂಕ್ಲೆಗ್ ಮಸ್ತ್ ಬೋಡು. ನಿಕಲ್ನ ವೀಡಿಯೋ ಬನ್ನಗ ಎಂಚ ಶೇರ್ ಮಲ್ತೊಂದಿತ್ತರ ಅಂಚನೆ ಈ ಒಂಜಿ ಯೂಟ್ಯೂಬ್ ಚಾನಲ್ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಬರ್ಪ್ರೈಸ್ ಮಲ್ಪುಲೆ. ನೆಗ್ಲೆಕ್ಟ್ ಫನ್ನಿ ಮಾತ್ರ ಅತ್ತು, ಹಾರರ್ಲ ಬರ್ಪುಂಡು ಗೊತ್ತಾನೆ, ಹಾರರ್. ಐಕೆ ಬನ್ನಿ ಸ್ಪಾಟ್ ಲೈಟ್ ಫಿಲ್ಮ್ಸ್. ನಿಕುಲು ಸಬಸ್ಕ್ರೈಬ್ ಮಲ್ಪುಲೆ. ಇಂದೆ ತೂಪಿನರೆ ಇರೆಗ್ ಬನ್ನಿ ಮಲ್ಪೊಡತೆ ಮಲ್ಪೊಡು ಮತ್ತೆ ಜರ ತುಲ್ಲಿರೆ.